ಚಾನಲ್ ಕ್ಲಚ್ ಕುಡ್ಲ ಯಾನ್ ಪ್ರಜ್ವಲ್ ಪೂಜಾರಿ ಪಡಂಗಡಿ ಹೆಂಗೈತೆ ಆಗುಂಬೆ ಘಾಟ್ಗೆ ಅದು పోಂದಲ್ಲ ಮೂಡೆ ತಿಂದದು ಬಿದಾಟಿ ಹೋಟೆಲ್ ಮೂಡೆ ಇತ್ತಂದು ಸ್ಪೆಷಲ್ ತೂಲೆ ಮೂಲ ಸ್ಕ್ರೀನ್ ತೋಜುಂಡದ ಆಗುಂಬೆ ಘಾಟದ ಮ್ಯಾಪ್ ಏತ್ ಜಿಗ್ಜಾಗ್ ಅದುಂಡು ವ್ಯೂ ಪಾಯಿಂಟ್ ಉಂಟು ವ್ಯೂ ಪಾಯಿಂಟ್ ಒಂಜಿ ಉಂತಾಗ ಬರ್ರಂಡ ನಿಕ್ ದಪ್ಪ ಹೋದಾರ್ಪ ಉಲ್ಲತ್ತ ಮೊಬೈಲ್ ಉಂಟು ನಮ್ಮೈತೆ ನೆಟೆ ಪೋದು ಇಂಚ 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 ಪೋಡು ಇಡಗಿ ಇಂಚ ಎಂಚ ಪೋಡು ಇಂಚ ಎಂಕಲ ಹಕ್ಕರ ಆರ್ಪುಣ ನಾನು ಖಂಡಿತವರಿ ಇಟ್ಟುಕೊಳ್ಳುವೆ ದುಮ್ ಬಸ್ ಟೈಕ್ಕೆ ಚೊರ ಆಯ್ತಾ ಖಂಡಿತವರಿ ಇಕ್ಕುಲ್ಲಾರೆ